ಎಷ್ಟೊಂದು ಸಲ ನೆನಪು ಮಾಡಿದ್ದೇನೆ. ಹೂ ಎಂದಾದರೂ ಕೊಯ್ಯುವವನೇ ಗಂಜಿ ತಡವಾಗಿ ಅರಳೀತೆ. ಕೊಡ್ತೇರೆ. ಲವ ಕರಿಟ್ಟಿ ಪಣೋಲಿ ಬೈಲು ಬೆಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಕುಶ ಕರಿಟ್ಟಿ ಜೈ ತುಳುನಾಡು ಕಕ್ಕೆ ಬದವು ಪುನ್ಕದಡಿ ರಾಮಯ್ಯ ಭಂಡಾರನ. ರೋಚಕ. ಲವ ಕರೆತ್ತ, ಲವ ಕರೆತ್ತ 11.72. ಬಲ್ ಬಲ್. 11.93 ಲವ ಕರೆತ್ತ. ಜೋರಾಯನ ಚಪ್ಪಾಳದ ಮೂಲಕ ನರಿಂಗಾರ ಕಂಬಳೋತ್ಸವದ ಪಣೋಲಿ ಬೈಲು ಬೆಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಲವ ಕರೆತ್ತಿರಲು ಭಾಗವಹಿಸದನ 45 ಜತೆ ನಾವೆರದೆಯಲ್ಲಿ ವಿಭಾಗದಿರಲಿ ಸುರೂತ ವರ್ಷದ ನರಿಂಗಾಣದ ಲವಕುಶ ಜೋಡು ಕರೆಕಂಬ್ಲಡೆ ಫೈನಲ್ ಪ್ರವೇಶ ಮಲ್ತಿರಿ. ಫೈನಲ್ ಪ್ರವೇಶ ಬತ್ತನ ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಇರ್ಲೇನೆ ನಾವೆರಡು ಗಿಡ್ತನಾರೆ ಒಂಟಿಕಟ್ಟೆ ರಿತೇಶ್ ಪೂಜಾರು ಮೇರೆಗೆ ಚಪ್ಪಾಳಿದ್ದ ಪಾಪದ ಹುಡುಗಲಕ್ಕೆ ಉಳ್ಳೆಂದ.